ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 20-24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಮನ್ಮನಾಭವ ವಶೀಕರಣ ಮಂತ್ರೊಡದೆ ನಿಕ್ಲು ಮಾಯದ ಮಿತ್ತೆ ಜಯಗಳಿಸರೆ ಸಾಧ್ಯ ಉಂಟು. ಈ ಮಹಾಮಂತ್ರನು ಮಾತೆರೆಗ್ಲ ನೆನಪು ಕನಲೆ. ಪ್ರಶ್ನೆ: ಈ ಬೇಹದ್ದದ ನಾಟಕಡು ಮಾತೆರೆದಲ ಬಲಶಾಲಿ ಐನಂಚಿನ ನೌಕರಿರು ಹಿರಿಯರು ಆದುರ್ಲಿರು ಬೊಕ್ಕ ಇಂಚ. ಉತ್ತರ: ಈ ಪರತ್ ಪ್ರಪಂಚನು ಸ್ವಚ್ಛ ಮಲ್ಪರೆ ಮಾತೆರೆದಲ ಬಲಶಾಲಿ ಐನ ನೌಕರಿಯರು ಪಂಡ ಪ್ರಕೃತಿದ ವಿಕೋಪ ಆದುಂಡು ಭೂಮಿ ಗದ್ದುಂಡು ಪ್ರವಾಹ ಬರ್ಪುಂಡು ಐದು ಬೊಕ್ಕ ಸ್ವಚ್ಛಾದ ಬಿಡ್ಪುಂಡು. ಇಂದೇ ಕಾದು ಭಗವಂತ ಏರೆಗ್ಲ ಸಹ ಸಲಹೆನು ಅತ್ತನ ಸೂಚನೆಯಿಂದಾಲ ಕೊರ್ಪುಜಿರು. ಬಾಬಾ ಜೋಕ್ಲಿನ ಎಂಚ ನಾಶ ಮಲ್ಪಿರು ಇಂದು ಡ್ರಾಮದ ಪಾತ್ರವಾದುಂಡು. ರಾವಣ ರಾಜ್ಯತೆ ಇಂದಕ್ಕೆ ಈಶ್ವರನ ಪ್ರೇರಣೆ ಬಂದು ಪನ್ಪುಜಿರು. ಓಂ ಶಾಂತಿ. ಬಾಬನೆ ಜೋಕ್ಲಿಗೆ ತೆರಿಪದು ಕೊರ್ಪೇರು. ಜೋಕ್ಲೆ ಮನ್ಮನಾಭವ. ಜೋಕ್ಲು ಬಾಬಾ ಕುಳ್ದು ತೆರಿಪವರು ಬಂದತ್ತು. ಜೋಕ್ಲು ಶಿವಬಾಬಾ ಮನ್ಮನಾಭವ ಪಂದು ಪನ್ಪುಜಿರು. ಜೋಕ್ಲು ಪರಸ್ಪರ ಕುಳ್ದು ವಾರ್ತಾಲಾಪ ಮಲ್ಪೇರು, ಸಲಹೆಯನ್ನು ಕೊರ್ಪೇರು. ಆಂಡಲ ಮೂಲ ಮಹಾಮಂತ್ರದಾದೊಂಡು ಐನು ಬಾಬನೇ ಕೊರ್ಪೇರು. ಗುರುಜನಕ್ಲು ಮಂತ್ರವನ್ನು ಕೊರ್ಪೇರು. ಈ ಪದ್ಧತಿ ಒಲ್ಪೊಡ್ದು ಬತ್ತನು. ಬಾಬಾ ವಾ ಹೊಸ ಸೃಷ್ಟಿನ ರಚನೆ ಮಲ್ಪನಂಚಿನಾರಾದುರ್ಲೇರು. ಆರೆ ಸುರುಸುರುಕು ಮನ್ಮನಾಭವದ ಮಹಾಮಂತ್ರವನ್ನು ಕೊರ್ಪೇರು. ಇಂದೆತ್ತ ಪುದರೆ ವಶೀಕರಣ ಮಂತ್ರ ಪಂಡ ಮಾಯದ ಮಿತ್ತು ಜಯಪಡೆಪನಂಚಿನ ಮಂತ್ರವಾದುಂಡು. ಇಂದಿನ ಆಂತರ್ಯುಡು ಜಪ ಮಲ್ಪುನತ್ತು ಅರ್ಥ ಮಲ್ಪೋಡಾಪುಂಡು. ಬಾಬಾ ಅರ್ಥ ಸಹಿತವಾದ ತೆರಿಪದು ಕೊರ್ಪೇರು. ಭಲೆ ಗೀತೆಡುಂಡು ಅಂಡ ಅರ್ಥ ಸಹಿತವಾದ ಏರ್ಲ ತೆರಿ ಹೊಂದಿಜೇರು. ಗೀತೆನು ಪನ್ಪುನಂಚಿನ ಸಂದರ್ಭ ಇದು ಆದುಂಡು. ಪುದರ್ನು ಬದಲಾವಣೆ ಮಲ್ಪೋಡಾಪುಂಡು. ಏತು ಮಲ್ಲ ಮಲ್ಲ ಪುಸ್ತಕ ಇಂಚಿನ ಭಕ್ತಿ ಮಾರ್ಗಡುಂಡು. ವಾಸ್ತವಡು ಇಂದಿನ ಜೋಕ್ಲೆಗ್ ಬಾಯಿರ್ದೆ ತೆರಿಪವೇರು. ಬಾಬಡ ಜ್ಞಾನ ಉಂಡು. ಜೋಕ್ಲೆಡ್ಲ ಆತ್ಮನೇ ಜ್ಞಾನದ ಧಾರಣೆ ಮಲ್ಪುಂಡು. ಬಾಕಿ ಕೇವಲ ಸಹಜ ಮಲ್ತದು ತೆರಿಪದು ಕೊರ್ರೆಗಾದ ಈ ಚಿತ್ರ ಮುಂಚಿನೇನು ಮಲ್ಪೋಡಾಪುಂಡು. ನಿಕ್ಲು ಜೋಕ್ಲ ಬುದ್ಧಿರಿಂದು ಮಾತ ಜ್ಞಾನ ಉಂಡು. ನಿಕ್ಲೆಗ್ ತೆರಿದು ಅವಶ್ಯವಾದ ಆದಿಸನಾತನ ದೇವಿ ದೇವತಾ ಧರ್ಮ ಇತ್ತನು ಅಪಗ ಬೊಕ್ಕ ಒವ್ವೆ ಕಂಡಲು ಇಜ್ಜಂಡು. ಈ ಮಾತ ಕಂಡ ಮಾತಲ ಐದು ಬೊಕ್ಕ ಆದುಂಡು. ಐನೆರ್ದವರ ಆ ಚಿತ್ರಡು ಒಂಜಿ ಮೂಲೆ ಹಿಡ್ದು ಇಪ್ಪುನು. ಅಲ್ಪ ನಿಕುಲು ತೊಜ್ಪವರು ಭಾರತಡು ಮೊಕ್ಲ ರಾಜ್ಯ ಇತ್ತಂಡು ಅಪಗ ಬೊಕ್ಕ ಒವ್ವೆ ಧರ್ಮ ಇಜ್ಜಂಡು. ಇತ್ತಂತು ತೊಂಜಿ ಧರ್ಮಲುಂಡು ಕೂಡ ಅಂತಿಮೊಡ್ಲ ಇಂದು ಮಾತಲ ಒಪ್ಪುಜಿ. ಇಂದು ಬಾಬನ ಯುಕ್ತಿಯಾದುಂಡು. ಪಾಪ ಮನುಷ್ಯರಿಗಂತ ತೊಂಜಿ ಚಿಂತೆಯಾದುಂಡು. ನಿಕುಲು ಜೋಕುಲು ತಿರಿಯೊಂದರು ಇಂದು ಅಂತೂ ಸಂಪೂರ್ಣ ಸರಿಯಾದುಂಡು. ಬಾಬಾ ವತ್ತದು ಬ್ರಹ್ಮನ ಮೂಲಕ ಸ್ಥಾಪನೆ ಮಲ್ಪೇರು ಪಂದು ಬರಿತುಂಡು. ಒಯ್ತ ಸ್ಥಾಪನೆ ಹೊಸ ಪ್ರಪಂಚದ ಸ್ಥಾಪನೆ. ಜಮುನಾ ನದಿತ ತೀರ ಪಂಡ ದಡ ರಾಜಧಾನಿ ಆದುಂಡು. ಅಲ್ಪ ಒವ್ವೆ ಒಂಜೆ ಧರ್ಮ ಒಪ್ಪುಂಡು. ಮಾನವ ವಂಶವೃಕ್ಷ ಮಸ್ತ್ ಎಲ್ಲಿ ಆದುಪ್ಪುಂಡು. ಈ ವೃಕ್ಷದ ಜ್ಞಾನವನ್ನು ಸಹ ಬಾಬನೆ ಕೊರ್ಪೇರು. ಚಕ್ರದ ಜ್ಞಾನವಲ್ಲ ಸಹ ಕೊರ್ಪೇರು. ಸತ್ಯಯುಗೊಟ್ಟು ಒಂಜೆ ಭಾಷೆ ಒಪ್ಪುಂಡು. ಬೊಕ್ಕ ಒವ್ವೆ ಭಾಷೆ ಒಪ್ಪುಜಿ ನಿಕುಲು ಸಿದ್ಧ ಮಲ್ಪೊಲಿ. ಒಂಜೆ ಭಾರತ ಎತ್ತನು, ಒಂಜೆ ರಾಜ್ಯ ಎತ್ತನು, ಒಂಜೆ ಭಾಷೆ ಎತ್ತನು. ಸ್ವರ್ಗಡು ಸುಖ ಶಾಂತಿ ಇತ್ತನು. ದುಃಖದ ಗುರುತು ಪುದರು ಇಜ್ಜನು. ಆರೋಗ್ಯ ಐಶ್ವರ್ಯ ಸಂತೋಷ ಮಾತಲ ಇತ್ತಂಡು. ಭಾರತ ಪೊಸತಾದುಪ್ಪುನಗ ಆಯಸ್ಸುಲ ಸಹ ಮಸ್ತ್ ದೀರ್ಘಾದಿತ್ತನು. ದೇಪಂಡ ಪವಿತ್ರತೆ ಇತ್ತಂಡು. ಪವಿತ್ರತೆಡು ಮನುಷ್ಯರು ಆರೋಗ್ಯವಂತಾದುಪ್ಪೇರು. ಅಪವಿತ್ರತೆಡು ತೂಲೆ ಮನುಷ್ಯರನ್ನ ಗತಿದಾದಾದು ಬಿಡ್ಪುನು. ಕುಳ್ದಿತ್ತಿಲೆಕನೆ ಅಕಾಲ ಮೃತ್ಯು ಆದು ಬಿಡ್ಪುಂಡು. ಜವನೆರು ಸಹ ಸೈಪೇರು. ತುಂಜಿ ದುಃಖ ಆಪುಂಡು. ಸತ್ಯೋಗುಟ್ಟು ಅಕಾಲ ಮೃತ್ಯು ಆಪುಜಿ ಪೂರ್ಣ ಆಯಸ್ಸುಪ್ಪುಂಡು. ಪೀಳಿಗೆ ಮುಟ್ಟಲ ಪಂಡ ವೃದ್ಧಾಪ್ಯ ಮುಟ್ಟಲ ಏರ್ಲ ಸೈಪುಜೀರು. ಏರೆಗ್ ತೆರಿಪವರೋ ಇಂದೇನು ಬುದ್ಧಿಡು ಕುಲ್ಲವಡು. ಬೇಹದ್ದದ ಬಾಬನು ನೆನಪು ಮಲ್ಪುಲೆ. ಆರೆ ಪತಿತ ಪಾವನ ಆದುರ್ಲೇರು. ಸದ್ಗತಿದಾತ ಆದುರ್ಲೇರು. ನಿಖಲ ಕೈತಲ ನಕ್ಷೆಲ ಉಪ್ಪುನು. ಅಪಗ ಸಿದ್ಧ ಮಲ್ತದು ತೆರಿಪವಲಿ. ಇನ್ನಿತ್ತ ನಕ್ಷ ಇಂದು ಆದುಂಡು. ಕೋಡದ ನಕ್ಷ ಇಂಚೆತ್ತನು ಪಂದು ಪನೊಡು. ಕೆಲವರಂತೂ ಸರಿಯಾದ ಕೇನುಲ್ಲ ಇಜ್ಜಿ ಐನೆರ್ದವರ ಇಂದೇನು ಪೂರ್ಣ ತೆರಿಪವಡಾಪುಂಡು. ಈ ಭಾರತ ಅವಿನಾಶಿ ಖಂಡವಾದುಂಡು. ಈ ದೇವಿ ದೇವತಾ ಧರ್ಮ ಇಪ್ಪುನಗ ಬೊಕ್ಕ ಊಲ ಖಂಡ ಇಜ್ಜಂಡು. ಇತ್ತೆ ಆದಿಸನಾತನ ದೇವಿ ದೇವತಾ ಧರ್ಮ ಇಜ್ಜಿ. ಈ ಲಕ್ಷ್ಮೀನಾರಾಯಣರು ಓಡೆಗೆ ಪೋಯಿರು ಪನ್ಪುನವು ಏರ್ಲ ತೆರಿಪಾಯರ ಸಾಧ್ಯ ಇಜ್ಜಿ. ತೆರಿಪವನ ಶಕ್ತಿಲ ಎರಡಲ ಇಜ್ಜಿ. ನಿಕ್ಲು ಜೋಕುಲು ಇಂದೇನು ಮಸ್ತಿ ಎಡ್ಡೆ ರಹಸ್ಯಯುಕ್ತವಾದ ತೆರಿಪಾಯರ ಸಾಧ್ಯ. ಇಂದೆಟ್ಟು ತಬ್ಬಿ ಬಾಪನ ಅವಶ್ಯಕತೆ ಇಜ್ಜಿ. ನಿಕ್ಲು ಮಾತೆಲ್ಲ ತೆರಿದರು ಬೊಕ್ಕ ಬೇತಕ್ಲೆಗ್ಲ ಸಹ ಪನ್ರೆ ಸಾಧ್ಯ. ಮೊಕ್ಲು ಒಲ್ಪೊಡ್ದು ಬತ್ತಿರು ಪೋಯಿರು ಪಂಡ ಮೊಕ್ಲು ಒಲ್ಪ ಪೋಯಿರು ಪಂದು ನಿಕ್ಲು ಏರನಾಂಡಲ ಪ್ರಶ್ನೆ ಮಲ್ತರಡ. ನಿಕ್ಲ ಪ್ರಶ್ನೆನ ಕೇಂದು ಚಕಿತಾದು ಬಿಡ್ಪೇರು. ಎಂಚ ಮೊಕ್ಕುಲ್ಲ 84 ಜನ್ಮನು ತೆರಿಯೋನು ಇರು ಪನ್ಪುನೇನು ನಿಕುಲು ಅಂತೂ ನಿಶ್ಚಯ ಇರ್ದು ತೆರಿಪವರು. ನಿಕುಲು ತಕ್ಷಣ ಪನ್ಪರು. ಸತ್ಯಯುಗ ಹೊಸ ಪ್ರಪಂಚಡು ಎಂಕ್ಲ ರಾಜ್ಯ ಎತ್ತಂಡು. ಒಂಜೆ ಆದಿಸನಾತನ ದೇವಿ ದೇವತಾ ಧರ್ಮ ಎತ್ತಂಡು. ಅಲ್ಪ ಒವ್ವೆ ಧರ್ಮ ಇಜ್ಜನು.
ಮಾತಲ ಪೊಸತಾದಿತ್ತಂಡು ಪ್ರತಿಯೊಂಜಿ ವಸ್ತುಲ ಸತೋ ಪ್ರಧಾನ ಆದುಪ್ಪುಂಡು ಬಂಗಾರಲ ಸಹ ಏತೊಂಜಿ ಹೇರಳವಾದುಪ್ಪುಂಡು ಜಾಸ್ತಿ ಆದುಪ್ಪುಂಡು. ಏತು ಸಹಜವಾದ ತಿಕ್ಕುನು ಐತ ಇಟ್ಟಿಗೆಡ್ದು ಇಲ್ಲುನು ನಿರ್ಮಾಣ ಆಪುಂಡು. ಅಲ್ಪಂತು ಮಾತಲ ಬಂಗಾರದು ಮಲ್ತುದುಂಡು ಗಣಿಕುಲು ಮಾತಲ ಪೊಸತಾದುಪ್ಪುಂಡತ್ತೆ. ಸತ್ಯಗೊಟ್ಟು ಮಸ್ತ್ ಅಪ್ಪಟ ಚಿನ್ನೊಪ್ಪುನ ಕಾರಣ ನಕಲಿ ಬಂಗಾರನ ಅಲ್ಪ ತಯಾರು ಮಲ್ಪುಜೆರು. ಮುಲ್ಪಂತು ಅಪ್ಪಟ ಬಂಗಾರದ ಪುದರ್ ಇಜ್ಜಿ ಮಾತಲ ನಕಲಿದ ಪ್ರಭಾವ ಉಂಡು. ಆಯ್ನೆಡ್ದವರನೆ ಸುಳ್ಳು ಮಾಯೆ ಸುಳ್ಳು ಶರೀರ ಪಂದು ಪನೊಡಾಪುನು. ಸಂಪತ್ತು ಸಹ ಸುಳ್ಳಾದುಂಡು. ವಜ್ರ ರತ್ನೋಲು ಇಂಚಿಂಚಿನ ಪ್ರಕಾರ ಬರ್ಪುಂಡು. ಅಪ್ಪಟ ಓವು ಬೊಕ್ಕ ನಕಲಿ ಓವು ಪಂದು ಅರ್ಥ ಆದುಪ್ಪುನನೆ ಇಜ್ಜಿ. ಈತೊಂಜಿ ಶೋ ಉಪ್ಪುಂಡು ಐಟು ಓವು ಸತ್ಯ ಓವು ನಕಲಿ ಪಂದು ಗುರುತು ಮಲ್ಪರೆಗೆ ಸಾಧ್ಯ ಆದುಪ್ಪುಜಿ. ಸತ್ಯಗುಟು ಈ ನಕಲಿ ವಸ್ತುಲು ಉಪ್ಪುಜಿ ವಿನಾಶಾನಗ ಮಾತಲ ಭೂಮಿಡು ಬಿದರ್ದು ಪೋಪುಂಡು. ಈ ತೊಂಜಿ ಮಲ್ಲ ಮಲ್ಲ ಕಲ್ಲು ವಜ್ರ ಇಂಚಿನಲು ಇಲ್ಲಿಗೆ ಪಾಡುವೆರು. ಅವು ಮಾತಲ ಒಲ್ಪೊಡ್ದು ಬತ್ತದುಪ್ಪು ಏರು ಅವು ಮಾತೆಲ್ನ ತುಂಡು ಮಲ್ತದುಪ್ಪೇರು. ಭಾರತೊಡ್ಲ ಸಹ ಅನುಭವಿಲು ಮಸ್ತ್ ಜನ ಉಳ್ಳೇರು. ಬುದ್ಧಿವಂತ ಒಂದು ಪೋಪೇರು. ಆ ಬುದ್ಧಿವಂತಿಕೆಯನ್ನು ಮುಲ್ಪೊಡ್ದೆ ದೆತೊಂದು ಪೋಪೇರತ್ತೆ. ಕಿರೀಟ ಇಂಚಿನೇನು ಕೇವಲ ವಜ್ರೊಡ್ದು ಮಲ್ಪುಜೆರು. ಮಸ್ತ್ ಪರಿಶುದ್ಧ ಸತ್ಯ ವಜ್ರೊಡ್ದು ಮಲ್ತದುಪ್ಪುಂಡು. ಈ ವಿದ್ಯುತ್ ಟೆಲಿಫೋನು ವಾಹನಲು ಇಂಚಿನ ಮಾತಲ ಸುರುಕಿಜ್ಜಂಡು ಬ್ರಹ್ಮಬಾಬನ ಇಂದು ಒಂಜೆ ಜೀವನೊಡು ಇಂಚಿನ ಬೊಲ್ಪುಗು ಬೈದುಂಡು 100 ವರ್ಷೊಡೆ ಉಂಡು. ಇಂದು ಮಾತಲ ಪುದೈ ಬೈದುಂಡು ಸತ್ಯ ಯುಗುಟಂತು ಮಸ್ತ್ ಅನುಭವಿ ಎಪ್ಪೇರು ಕಲಿತೊಂದುಪ್ಪೇರು ಬುದ್ಧಿವಂತ ಆದುಪ್ಪೇರು. ಇಂದೇನ್ಲ ಸಹ ಜೋಕ್ಲಿಗೆ ಸಾಕ್ಷಾತ್ಕಾರ ಮಲ್ಪೋಡಾಪುಂಡು. ಅಲ್ಪ ಪುಷ್ಪಕ ವಿಮಾನ ಲೋ ಸಹ ಪೂರ್ಣ ರಕ್ಷಣೆ ಹಿಡಿದು ಜಿಂಜಿದುಪ್ಪುಂಡು. ಜೋಕುಲ ಸಹ ಮಸ್ತ್ ಸತೋ ಪ್ರಧಾನ ಸೂಕ್ಷ್ಮ ಬುದ್ಧಿದಕ್ಲಾದುಪ್ಪೇರು. ಒಂತೆ ದುಂಬು ಪೋದು ಅಪಗ ಮಾತಲ ನಿಕ್ಲೆಗ್ ಸಾಕ್ಷಾತ್ಕಾರ ಒಂದುಪ್ಪುಂಡು. ಎಂಚ ತಮ್ಮ ದೇಶದ ಕೈತಲ್ಗೆ ಬರಂದುಪ್ಪುನಗ ಮರ ಗಿಡ ಮಾತಲ ತೋಜೊಂದುಪ್ಪುನತ್ತೆ. ಈತೆ ಇಲ್ಲುಲ ಬತ್ತನು ಪಂದಿತ್ತಂಡ ಬತ್ತನು ಕೈತಲ್ ಬತ್ತದು ಮುಟ್ಟ ಪಂದು ಉಲೈಗು ಖುಷಿಯ ಒಂದುಪ್ಪುಂಡು. ಅಂಚನೆ ಅಂತಿಮಡು ನಿಕ್ಲೆಗ್ ಇಂಚಿನ ಸಾಕ್ಷಾತ್ಕಾರ ಒಂದುಪ್ಪುಂಡು. ಜೋಗುಲು ತೆರಿಯೊಂದೇರು ಬಾಬಾ ಪ್ರಿಯಾತಿ ಪ್ರಿಯ ಆದುಲ್ಲೇರು ಪರಮಾತ್ಮ ಆದುಲ್ಲೇರು ಅರೆನು ಮಾತೆರ್ಲ ನೆನಪು ಮಲ್ಪೇರು. ಭಕ್ತಿ ಮಾರ್ಗೋಡು ಪರಮಾತ್ಮನು ನಿಕುಲು ಸಹ ನೆನಪು ಮಲ್ತೊಂದುತ್ತರತ್ತೆ. ಆಂಡ ಆರು ಮಲ್ಲ ರೂಪದುಲ್ಲೇರೋ ಅತ್ತು ಎಲ್ಲಿ ರೂಪಡುಲ್ಲೇರೋ ಗೊತ್ತಿಜ್ಜಿ. ಬ್ರುಕುಟಿದ ಮಧ್ಯುಡು ಮೆನ್ಕುನ ನಕ್ಷತ್ರ ಪಂದು ಪನ್ಪೇರುಂದಿತ್ತಂಡ ಅವಶ್ಯವಾದ ಬಿಂದು ರೂಪದೇ ಉಲ್ಲೇರತ್ತೆ. ಅರೆಗೆ ಪರಮಾತ್ಮ ಪಂಡ ಪರಮಾತ್ಮ ಪಂದು ಪನೊಡಾಪುಂಡು. ಆರ್ಡ ಮಾತ ವಿಶೇಷತೆಲುಂಡು. ಜ್ಞಾನ ಸಾಗರ ಆದುಲ್ಲೇರು ವಾ ಜ್ಞಾನವನ್ನು ತೆರಿಪವೆರು ಆರು ಬತ್ತದು ತೆರಿಪನಗನೆ ತೆರಿ ಉಂಡತ್ತೆ. ನಿಕುಲು ಸಹ ಸುರುಕು ತೆರಿಯೊಂದಿಜ್ಜಂಡು ಕೇವಲ ಭಕ್ತಿನೇ ತೆರಿಯೊಂದರು. ಇತ್ತೆಂತು ನಿಕುಲು ತೆರಿಯೊನ್ವರು ಆಶ್ಚರ್ಯವಾದುಂಡು. ಆತ್ಮನು ಈ ಕಣ್ಣುಡ್ದು ತೀಯರೆ ಸಾಧ್ಯ ಇಜ್ಜಿ ಐನೆಡ್ದವರ ಬಾಬಲ್ಲ ಸಹ ಮರೆತು ಹೋಪೆರು. ನಾಟಕೊಡು ಪಾತ್ರನೇ ಇಂಚೊಂಡು ಏರೇನು ವಿಶ್ವದ ಮಾಲಿಕಾದು ಮಲ್ಪೆರೋ ಆರ್ನ ಪುದರ್ನು ಪಾಡುವೆರು. ಬೊಕ್ಕ ಆ ರೀತಿ ಮಲ್ಪುನಕಲ್ನ ಪುದರ್ನ ಮರೆ ಮಲ್ತದ್ದು ಬಿಡ್ಪೇರು. ಕೃಷ್ಣಗ್ ತ್ರಿಲೋಕಿನಾಥ ವೈಕುಂಠನಾಥ ಪಂದು ಪನ್ಪೇರು. ಅರ್ಥನು ಏಪಲ ತೆರಿಯೊಂದಿಜಿರು ಕೇವಲ ತಮ್ಮ ಮಲ್ಲಸ್ತಿಕೆಯನ್ನು ತೋಜಿಪವೆರು. ಭಕ್ತಿ ಮಾರುಗುಡು ಕುಲ್ದು ಮಸ್ತ್ ಪಾತೆರನು ರಚನೆ ಮಲ್ತೆರು ಬೊಕ್ಕ ಪನ್ಪೇರು. ಭಗವಂತನ ತೊಂಜಿ ಶಕ್ತಿ ಉಂಡು ಆರು ಕೋಟಿ ಸೂರ್ಯ ತೇಜಮಯ ಆದುಲ್ಲೇರು. ಮಾತೆರಲ್ಲ ಆರು ಭಸ್ಮ ಮಲ್ಪೇರು ಪಂದು ಪಂಡದು ಇಂಚಿಂಚಿನ ಪಾತೆರನು ರಚನೆ ಮಲ್ತು ಬಿಡ್ತೇರು. ಬಾಬಾ ತೆರಿಪೇರು ಯಾನು ಜೋಕುಲ ಭಸ್ಮ ಮಲ್ಪುನ ಅಂಡಲ ಎಂಚ ಇಂದು ಅಂತೂ ಸಾಧ್ಯನೇ ಇಜ್ಜಿ. ಜೋಕುಲೆನ್ನು ಬಾಬಾ ವಿನಾಶ ಮಲ್ಪೇರು ಇಜ್ಜಿ. ಇನ್ನು ಅಂತೂ ನಾಟಕಡು ಪಾತ್ರ ಉಂಡು. ಪರತು ಪ್ರಪಂಚ ಸಮಾಪ್ತಿಯರುಂಡು. ಪರತು ಪ್ರಪಂಚದ ವಿನಾಶಗಾದು ಈ ಪ್ರಾಕೃತಿಕ ವಿಕೋಪ ಮಾತಲ ನೌಕರಾದುಂಡು. ಏತು ಶಕ್ತಿಶಾಲಿ ನೌಕರಾದುಲ್ಲೇರು ಪಂಡ ಕೆಲಸದಕ್ಕುಲಾದುಲ್ಲೇರು. ಐಕ್ ವಿನಾಶ ಮಲ್ಪುಲೆ ಪನ್ಪುನವು ಬಾಬನ ಆದೇಶವಾದುಂಡು ಪಂದತ್ತು. ಬಾಬಾ ಆದೇಶ ಕೊರ್ಪುಜೆರು. ಬಿರುಗಾಳಿಲು ಬರ್ಪುಂಡು ಬರಗಾಳ ಬರ್ಪುಂಡು. ಆ ರೀತಿ ಮಲ್ಪುಲೆ ಪಂದು ಭಗವಂತೆ ಪ್ರಾಕೃತಿಕ ವಿಕೋಪಲಿಗೆ ತೆರಿಪವೆರೆ ಏಪೊಗ್ಲಿಜ್ಜಿ. ಇನ್ನು ನಾಟಕಡು ಪಾತ್ರವಾದುಂಡು. ಬಾಂಬುನು ತಯಾರು ಮಲ್ಪುಲೆ ಪಂದು ಬಾಬಾ ಪನ್ಪುಜೆರು. ಇನ್ನು ಮಾತಲ ರಾವಣನ ಮತವಾದುಂಡು. ಇನ್ನು ಮಲ್ತದು ಮಲ್ತೆನೆಂಚಿನ ನಾಟಕವಾದುಂಡು. ರಾವಣ ರಾಜ್ಯಾಪನೆರ್ದವರ ಅಸುರಿ ಬುದ್ಧಿ ದಕ್ಲಾದು ಬುಡ್ಪೇರು. ಏತೊಂಜಿ ಜನ ಸಾವನು ಪಡಪೆರು ಪಂಡ ಸೈಪೇರು. ಕಡೆಕ್ ಮಾತೆಲ್ನ ಪೊತ್ತದು ಪಾಡುವೆರು. ಇಂದು ಮಲ್ತದು ಮಲ್ತಿನ ನಾಟಕ ಆಟ ಆದುಂಡು. ಇದು ಪುನರಾವರ್ತನೆ ಆಪುಂಡು. ಬಾಕಿ ಶಂಕರೆ ಕಣ್ಣುನು ದೆಪ್ಪುನೆರ್ದವರ ವಿನಾಶ ಆದು ಬುಡ್ಪುನು ಪಂದತ್ತು. ಇಂದಕ್ಕೆ ಈಶ್ವರ್ಯ ವಿಕೋಪಲು ಪಂದು ಪನ್ಪುಜೆರು. ಇಂದು ಪ್ರಾಕೃತಿಕ ವಿಕೋಪಲಾದುಂಡು. ಇತ್ತೆ ಬಾಬಾ ನಿಕುಲು ಜೋಕ್ಲೆಗ್ ಶ್ರೀಮತನು ಕೊರೊಂದುಲ್ಲೇರು. ಏರೆಗ್ಲ ದುಃಖ ಕೊರ್ಪುನ ಪಾತೆರನೆ ಇಜ್ಜಿ. ಬಾಬಂತು ಸುಖದ ಮಾರ್ಗವನ್ನು ತೆರಿಪವನಾರಾದುಲ್ಲೇರು. ನಾಟಕದ ಯುಕ್ತಿದ ಅನುಸಾರ ಇಲ್ಲುಲ ಪರತಾದೇ ಪೋಪುಂಡು. ಬಾಬಲ ಸಹ ತೆರಿಪವರು ಇತ್ತೆ ಇಡೀ ಪ್ರಪಂಚನೆ ಪರತಾದ ಬುಡ್ತುಂಡು. ಇದು ಸಮಾಪ್ತಿಯಾವಡು. ಪರಸ್ಪರ ಇಂಚ ಲಡೆ ಮಲ್ಪೇರು ಪಂದ ತೂಲೆ ಅಸುರಿ ಬುದ್ಧಿ ಅತ್ತೆ ಈಶ್ವರ್ಯ ಬುದ್ಧಿದಕ್ಲಾದುಪ್ಪುನಗ ಒವ್ವೆ
ಕಿರ್ಪುನ ಇಂಚಿನತ ಪಾತೆರೆಜ್ಜಂಡು ಬಾಬಾ ತೆರಿಪೇರು ಯಾನು ಮಾತೆರ್ನಲ ಅಪ್ಪಾದುಲ್ಲೆ ಎಂಕ್ ಮಾತೆರ್ನಲ ಪ್ರತಿ ಪ್ರೀತಿ ಉಂಡು ಬಾಬಾ ಮುಲ್ಪ ತೂಪೇರು ಕುಡ ಗಮನಲ ಏರಿಗ್ ಬಾಬಡ ಮಸ್ತ್ ಪ್ರೀತಿ ಇಪ್ಪುಂಡು ಅಂಚಿನ ವಿಶೇಷ ಜೋಕುಲ ಕಡೆ ದೃಷ್ಟಿ ಪೋಪುನು ಜೋಕುಲು ಸೇವೆನ ಮಲ್ಪೇರು ಮುಲ್ಪ ಕುಲ್ದಿತ್ತೆಲೆಕನೆ ಬಾಬನ ದೃಷ್ಟಿ ಸೇವಾಧಾರಿ ಜೋಕುಲ ಕಡೆ ಬಿದರ್ದು ಪೋಪುಂಡು ಕೆಲವೊಂದ್ಸರಿ ಡೆಹ್ರಾಡೂನ್ ಕೆಲವೊಂದ್ಸರಿ ಮೇರಟ್ ಕೆಲವೊಂದ್ಸರಿ ದೆಹಲಿ ವಾ ಜೋಕುಲು ಏನನ್ನು ನೆನಪು ಮಲ್ಪರೋ ಯಾನ್ಲ ಸಹ ಅಕ್ಲೇನು ನೆನಪು ಮಲ್ಪೆ ಏರು ಏನೋ ನೆನಪೆ ಮಲ್ಪುಜರೋ ಅಂಚಿನಕ್ಲನ ಸಹ ಯಾನು ನೆನಪು ಮಲ್ಪೆ ದೇಪಂಡ ಯಾನು ಮಾತೆನಲ್ಲ ಲೆತೊಂದು ಪೋಡಾಪುಂಡತ್ತೆ ಏರು ಎನ್ನ ಮೂಲಕ ಸೃಷ್ಟಿ ಚಕ್ರದ ಜ್ಞಾನವನ್ನು ತೆರೆಯುವನರೋ ಅಕ್ಲು ನಂಬರ್ ವಾರ್ ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು ಇದು ಬೇಹದ್ದದ ಪಾತೆರಾದುಂಡು ಅಕ್ಲು ಹದ್ದದ ಶಿಕ್ಷಕ ಆದುಲ್ಲೇರು ಬೇರೆ ಬೇಹದ್ದದ ಶಿಕ್ಷಕ ಆದುಲ್ಲೇರು ಆಯ್ನಿರ್ತವರ ಜೋಕ್ಲೆಡೆ ತೊಂಜಿ ಖುಷಿ ಇಪ್ಪುಂಡು ಬಾಬಾ ತೆರಿಪೇರು ಮಾತೆನಲ್ಲ ಪಾತ್ರ ಒಂಜೆ ಉಪ್ಪೆರೆ ಸಾಧ್ಯಜ್ಜಿ ಬೇರ್ನಂತು ಪಾತ್ರ ಇತ್ತುಂಡು ಆಂಡ ಅರಿನ ಅನುಸರಣೆ ಮಲ್ಪನಕ್ಲು ಕೋಟಿಡಿ ಕೆಲವೆರು ಬಾಬಾ ಯಾನು 7 ದಿನದ ಬಾಲೆಯದುಲ್ಲೆ 1 ದಿನದ ಬಾಲೆಯದುಲ್ಲೆ ಬಂದು ಪನ್ಪೇರು ಆಯ್ನಿಡ್ದವರ ಬಾಬಾ ಪ್ರತಿಯೊಂಜಿ ಪಾತ್ರವನ್ನು ತೆರಿಪ ಒಂದು ಪೇರು ಸುದೆಲ್ಲ ಪಾರ್ ಮಲ್ತದ ಬೈದರು ಬಾಬಾ ಬತ್ತಿನೆರ್ದಿಂಚಲೆ ಜ್ಞಾನ ಶುರುವಾದುಪ್ಪುಂಡು ನಾವು ಎತ್ತೊಂಜಿ ಮಹಿಮೆ ಉಂಡು ಗೀತೆದ ಅಧ್ಯಾಯವಂತು ನಿಕುಲು ಜನ್ಮ ಜನ್ಮಾಂತರೊಡ್ದು ಎತ್ತೊಂಜಿ ಸರಿ ಓದುದರು ಏತೊಂಜಿ ಅಂತರ ಉಂಡು ಕೃಷ್ಣ ಭಗವಾನ್ ವಾಚ ಒಲ್ಪ ಶಿವ ಭಗವಾನ್ ವಾಚ ಒಲ್ಪ ರಾತ್ರಿ ಪಗಲಿದ ಅಂತರ ಉಂಡು ಈತೆ ನಿಕುಲ ಬುದ್ಧಿಡುಂಡು ಎಂಕುಲು ಸತ್ಯ ಕಂಡೊಡಿತ ಮಸ್ತ್ ಸುಖನು ತೂತ ನಿಕುಲು ಜೋಕುಲು ಸುಖನು ತೂತರು ಬಾಬನ ಆಟಕೊನು ಸುಖ ಕಾದು ಮಲ್ತದೇರೆ ಹೊರತು ದುಃಖಗಾದತ್ತು ಈ ದುಃಖ ಅಂತೂ ನಿಕಲಿಗೆ ಕಡೆ ತೆಗೆದುಂಡು ಲಡೆ ಏತು ಬೇಗ ಆಪುಜಿ ಆತು ಬೇಗನೆ ಆಪುಜಿ ನಿಕ್ಲಿಗೆ ಮಸ್ತ್ ಸುಖ ತಿಕ್ಕೊಂಡು ಸುಖ ದುಃಖ ಸಮಪಾಲು ಇತ್ತುಂಡಲ ಸಹ ಆತೊಂಚು ಮಜ ಉಪ್ಪುಜಿ 3500 ವರ್ಷದ ಕಾಲ ಒವ್ವೇ ಲಡೈ ಉಪ್ಪುಜಿ ರೋಗ ಉಪ್ಪುಜಿ ಮುಲ್ಪಂತು ತೂಲೆ ಕಾಯಿಲೆ ಪಂಡ ಕಾಯಿಲೆ ಬರ್ಪುಂಡು ಸತ್ಯಗೊಟ್ಟು ಈ ದವಸ ಧಾನ್ಯಗಳನ್ನು ತಿಂದು ಬುಡುಪುನಂಚಿನ ಕೀಟಲು ಪುನನೆ ಇಜ್ಜಿ ಆಯ್ನೆರ್ದವರ ಐತ ಪುದರೆ ಆದುಂಡು ಸ್ವರ್ಗ ಆಯ್ನೆರ್ದವರ ವಿಶ್ವದ ನಕ್ಷೆನು ನಿಕ್ಲು ತೊಜ್ಪೋಡು ಅಪಗನೆ ತೆರಿಯುನೇರು ಭಾರತ ಸುರುಸುರುಕು ಈ ರೀತಿ ಇತ್ತುಂಡು ಇತ್ತೆ ಒವ್ವೇ ಧರ್ಮ ಇಜ್ಜಂಡು ದ್ವಾಪರಡು ನಂಬರ್ ವಾರ ಅದು ಧರ್ಮಸ್ಥಾಪನೆ ಮಲ್ಪುನಕ್ಲು ಬರ್ಪೇರು ಅಪಗ ನಿಕ್ಲು ಜೋಕ್ಲಿಗೆ ವಿಶ್ವದ ಚರಿತ್ರೆ ಭೂಗೋಳ ತೆರಿದುಂಡು ನಿಕ್ಲೇನು ಬುಡ್ದು ಓರಿನಕ್ಲು ಮಾತೆರ್ಲ ಸಹ ನೇತಿ ಎಂಕುಲು ಬಾಬಾನು ತೆರಿಯೊಂದಿಜ್ಜ ಪಂದು ಪಣದು ಬಿಡ್ಪೇರು ಅಕ್ಲಿಗೆ ಒವ್ವೇ ನಾಮ ರೂಪ ದೇಶ ಗೊತ್ತಿಜ್ಜಿ ಪಂದು ಪಣದು ಬಿಡ್ಪೇರು ನಾಮ ರೂಪ ಇಜ್ಜಂದಿತ್ತಂಡ ಕೂಡ ಒವ್ವೇ ದೇಶೊಪ್ಪೆರೆ ಸಾಧ್ಯ ಇಜ್ಜಿ ಮನುಷ್ಯರು ಇಂಚಿನೆಲ್ಲ ತೆರಿಯೊಂದಿಜ್ಜಿರಿತ್ತೆ ಬಾಬಾ ಯಥಾರ್ಥ ಪರಿಚಯನು ನಿಕುಲು ಜೋಕ್ಲಿ ಕೊರ್ಪೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ದಾದರ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸದಾ ಅಪಾರ ಖುಷಿ ಪೆರೆ ಬೇಹದ್ದದ ಬಾಬಾ ವಾ ಪಾತೆರನು ತೆರಿಪವಿರೋ ಆಯ್ತ ಸ್ಮರಣೆ ಮಲ್ಪೋಡು ಬೊಕ್ಕ ಬಾಬನ ಅನುಸರಣೆ ಮಲ್ತೊಂದು ನಡಪೋಡಾಪುನು ಸದಾ ಆರೋಗ್ಯ ಅದು ಪೆರೆ ಪವಿತ್ರತೆಯನ್ನು ತನ್ನ ಸ್ವಂತ ಅದು ಮಲ್ತೊಂಡಾಪುನು ಪವಿತ್ರತೆದ ಆಧಾರದ ಆರೋಗ್ಯ ಐಶ್ವರ್ಯ ಬೊಕ್ಕ ಸಂತೋಷದ ಆಸ್ತಿಯನ್ನು ಬಾಬರ್ದು ಪಡೆಯೋಡಾಪುನು ವರದಾನ ಸರ್ವ ಪ್ರಾಪ್ತಿಯನ್ನು ಸ್ಮೃತಿ ಇಮರ್ಜಿ ಆದುದಿ ಒಂದು ಸದಾ ಸಂಪನ್ನಾಪುನಂಚಿನ ಸಂತುಷ್ಟಾತ್ಮ ಭವ ಸಂಗಮೆಗೊಟ್ಟು ಬಾಪ್ತಾದನ ಮೂಲಕ ಎಂಚಿನ ಮಾತ ಪ್ರಾಪ್ತಿಯಾದುಂಡು ಆಯ್ತ ಸ್ಮೃತಿ ಇಮರ್ಜಿ ರೂಪೊಡುಪ್ಪೊಡು ಐನೆರ್ದವರ ಪ್ರಾಪ್ತಿದ ಖುಷಿ ಏಪಲ ಹಳ್ಚಲ್ಡು ತೀರ್ಥಗ ಕನಪುಜಿ ಸದಾ ಅಚಲಾದುಪ್ಪೇರು ಸಂಪನ್ನತೆ ಅಚಲಾದು ಮಲ್ಪೊಂಡು ಹಲ್ಚಲ್ ಬುಡುಪವು ಏರು ಸರ್ವ ಪ್ರಾಪ್ತಿರ್ದು ಸಂಪನ್ನ ಆದುರ್ಲಿರು ಆಕುಲು ಸದಾ ರಾಜಿ ಸದಾ ಸಂತುಷ್ಟ ಆದುಪ್ಪೇರು ಸಂತುಷ್ಟತೆ ಮಾತೆರ್ದಲ ಮಲ್ಲ ಖಜಾನೆಯಾದುಂಡು ಏರ್ನ ಕೈತಲ್ ಸಂತುಷ್ಟತೆ ಉಂಡು ಆಕಲನ ಕೈತಲ್ ಮಾತಲ ಉಂಡು ಆಕುಲು ಇಂದುವೆ ಗೀತೆ ಪಣದುಪ್ಪೇರು ಎಂಚಿನ ಪಡೆಯೊಡಿತ್ತನೋ ಐನು ಪಡೆ ಸ್ಲೋಗನ್ ಪ್ರೀತಿದ ಉಯ್ಯಾಲೆಡು ಕುಳಿದು ಬಿಡ್ಲೆ ಅಪಗ ಪರಿಶ್ರಮ ತನ್ನಾತಿಗೆ ಬಿಡುದು ಪೋಪನು ಅಚ್ಚಾ ಓಂ ಶಾಂತಿ.